ಚಿತ್ತನ ಮಾತ ತುಳುವೆರೆಗ್ಲ ಉಡಲು ದಿಜ್ಜಿನ ನಮಸ್ಕಾರ. ನಮ್ಮ ತುಳುನಾಡು ಪನ್ನಗಲ್ಪ ಸುರೂಕು ನೆನಪಾಪಿನ ನಂಗೆ ಪಿಲಿತ ಎಸದ ಪೊರ್ಲು ಬಣ್ಣ ತಪ್ಪ ಒಂದು ಆಡ ಪಿಲಿತ ಎಸದ ಪೊರ್ಲು ಎತ್ತು ಪೊರ್ಲು ಪುಂಡು ತುಲೆ ಐತ ಒಟ್ಟಿಗೆ ಆ ಪಿಲಿಕ ಪಚ್ಚೆ ಪಾಡ್ರೆ ನಮ್ಮ ತಾಸೆದ ಪೆಟ್ಟಲ ಆತೆ ಪೊರ್ಲು ಪುಂಡು ಮೆಯ್ ಇರ್ಮನೆಲ ಪುಂಡು ಅಂಚಾದ್ ನಮ್ಮ ತುಳುವನಾಡದ ಅವರಿ ಸಾಧಕನು ನಿಕ್ಲೆ ಇನಿ ಪರಿಚಯ ಮಲ್ಪುನ ಚಿತ್ತನ ಎಂಕಲ್ನು ಎಲ್ಲಿಯ ಪ್ರಯತ್ನ ಸೊಲ್ಮೆ ಯೂಟ್ಯೂಬ್ ಚಾನಲ್ದ ಮುಖಾಂತರ ಎಂಕಲ್ ಮಲ್ತಂದುಲ್ಲ. ಕರಿನ 48 ವರ್ಷದಿಂಚ ಕಲಾ ಸೇವೆಯನ್ನು ಮಲ್ಪುನ ಚಿತ್ತಿನ ನಮ್ಮೊಟ್ಟಿಗೆ ಲೋಕೇಶ್ ಜೋಗಿ ಗುರುಪುರಲ್ಲೇರು ಮೇರೆ ಲೋಕೇಶ್ ಜೋಗಿ ಗುರುಪುರಲ್ಲಿ ಪುಣೆರ್ದಿಲ್ಲ ತಾಸೆ ಲೋಕನ್ನೆ ಬಣ್ಣ ಇಡೀ ಲೋಕ ಪುಗಾರ್ತೆನೆ ಬಣ್ಣ ಚಿತ್ತಿನವರಿ ಕಲಾವಿದೆ ಬಣ್ಣದಪ್ಪ ಒಂದು ಇನಿ ತಾಸೆ ಲೋಕನ್ನ ಇಲ್ಲಾಡ ಇಂಕುಲಲ್ಲ ಲೋಕನ್ನ ಜಾದು ಪಾತ್ರಗತೆ ಮಲ್ಪುಗನಮ್ಮ ಓಯ್ ಪಾತ್ರದ ಬಾ ಲೋಕನ್ನ ಸೊಲ್ಮೆ ಯೂಟ್ಯೂಬ್ ಚಾನಲ್ದ ಒಂದು ಕಾರ್ಯಕ್ರಮಕ್ಕೆ ಮೋಕೆ ದಿಂಜಿನ ನಮಸ್ಕಾರ ಇರೇಗೆ ತುಲೆ ಲೋಕನ್ನ ಇನಿಕಾನಗ ತಾಸೆ ಪನ್ಪುನ ನಮ್ಮ ತುಳುವ ನಾಡು ಬರಿ ಮಲ್ಲ ಒಂಜಿ ಆ ಪಕ್ಕ ವಾದ್ಯ ಪಣ್ಣ ತಪ್ಪ ಒಂದು ಅಂಡ್ ಬಾರಿ ಪೊರ್ಲುಡು ನುಡಿಸಾದಿನಿ ಲೋಕಡು ಪುಗಾರ್ತೆನು ಪಡೆಯನ ಚಿತ್ತನ ಕಲಾವಿದನ ಇಲ್ಲಗ ಎಂಕುಲು ಬೈದ ಬನ್ನಗ ಎಂಗ್ಲೇ ಬಾರಿ ಖುಷಿ ಇರನ್ ಏಪನೆ ಎಂಕುಲು ಪರಿಚಯ ಮಲ್ಪಡಿತು ನಾನು ಇನಿ ಆ ಸೌಭಾಗ್ಯ ಎಂಗ್ಲೇ ಕೂರ್ದು ಬೈದಂಡು ಆ ಲೋಕನ್ನ ಈ ಒಂಜಿ ಆ ತಾಸೆ ಒಟ್ಟುನ ಇಟ್ಟವಾಡು ಇಂಚಿತ್ತಿನ ಪಕ್ಕ ವಾದ್ಯಲ ನುಡಿಸವನ ಇಟ್ಟವಾಡು ಏತು ವರ್ಷದ ಅನುಭವ ಇರ್ನ ಉಂಡು ಬಂದೆಂಗ್ಲಿ. ಸಾಧಾರಣ ಎಂಕಲ್ನ ಎನ್ನ ಸರ್ವಿಸ್ 48 ವರ್ಷದಿಂಚಿ ಈ ಉದ್ಯೋಗ ಎಂಕಲ್ನ ಅಮ್ಮೇರ್ನ ಪಪ್ಪ ಜಬಡಾರು ಅಂಚಿನ ಅರ್ನ ಆರು ಪಂಡಿಕೊರ್ಲಕ್ಕನೆ ಎಂಕುಲಿ ಕಸಬ್ನ ಮಾತ ಮಲ್ತೊಂದು ಪ್ರತಿ ಒಂಜಿಲ ಪ್ರತಿ ವರ್ಷಲ ದಸರಾದ ಟೈಮ್ ಬೊಕ್ಕ ದೇವೇರ್ನ ಜಾತ್ರೆಗೆ ಅವತ್ತಂದೆ ಕೋಲ ನೇಮ ಪ್ರತಿ ಒಂಜೆಕ್ಲ ಎಂಕುಲೆನ್ ಲೆಪ್ಪೇರು ಎಂಕುಲು ಪೂದಾಲ್ತು ಪೊರ್ಲುಡು ಅಕುಲ್ನೆಂಚ ಭಕ್ತಿಯಿಂದ ಹಿಡಿದು ಹೆಚ್ಚ ಭಕ್ತಿ ಕೊಡುದು ಆ ದೇವ ದೇವರನ್ನ ಚಾಕ್ರಿನ ಮಾತ ಪೊರ್ಲುಡು ಎಂಕುಲು ಇತ್ತನೆತ್ತ ನಡತೊಂದು ಮಲ್ತೊಂದು ಬೈತ ನನ್ನ ವಿಟ್ಟಿಲ್ಲ ಆ ದೇವರು ದೈವಲು ಮಾತ ಮಲ್ಪೇರು ಅಂತಿನ ಎಂಗನ್ನ ನಂಬಿಕೆ. ಲೋಕನ್ನ ಕೆಲವರು ಖಾಲಿ ಒಂಜೇ ಪಕ್ಕ ವಾದ್ಯನ ನುಡಿಸವನ ಚಿತ್ತನ ತಾಕತ್ತನ ಆ ಮಲ್ತುಪ್ಪೇರು ಆಂಡ ಇನಿಕಾನಾಗೆ ಇರು ಮುಲ್ಪ ತೋಜೊಂದು ಪುನ ಚಿತ್ತನ ಈತ್ ಅವನ ಇನ್ಸ್ಟ್ರೂಮೆಂಟ್ ಅನ್ಲ ಆ ಬಾರಿಸವನ ಚಿತ್ತನ ಒಂಜಿ ಚಾತುರ್ಪುನ ದೇವರೇರಿ ಒದಗಿಸದೇರು ಬಂದಪ್ಪ ಒಂದು ಕೇವಲ ತಾಸೆ ಮಾತ್ರದ ಬೇತೆ ದಾದ ಮಾತ ಇರು ಮುಲ್ಪ ಪಂಡ ಒಂದು ದೇವೇರ್ನ ದೇವೇರ್ನ ಬಲಿ ಬಿದ್ದನ್ನಾಗ ದೇವೇರಿಗೆ ಬೋಡಾಪಿನ ವಸ್ತು ಸಮ್ಮೇಳ ಬೊಕ್ಕ ಅವು ನಮ್ಮ ಮದ್ಮೆದ ಕೆಲವು ನೆಕ್ ಮಾತ ಒಂದು ಡೋಲಿಕ್ಕಿ ಪನ್ಪಿರೆ ಕೆಲವು ಕೆಲವು ನೆಟ್ ಟೌಲು ನೆಲಬಲ್ ನಮ್ಮ ಸ್ಯಾಕ್ಸೋಫೋನ್ ದೊಟ್ಟಿಗೆ ಒಂದು ಅಂದು ಸಾಕು ಆಯ್ತು ಮಾತ ಇತ್ತರ್ತು ನಂಗೆ ಗೊತ್ತಿತ್ತಿನಾತು ಭಾಷಾ ಒಂದು ಉಲ್ಪ ಪೊರುಳು ಇತ್ತೇನೆಟ್ಟ ಮಲ್ತೊಂದು ಬೈತ ತುಲೆ ಎಂಕುಲು ತಾಸೆದ ಸೊರಕೆಂದಾಂಡಿ ನಾನು ಇರ್ನ ಬಾಯ್ದು ಬತ್ತಿಲಕ್ಕನೆ ನಮ್ಮ ದೇವಸ್ಥಾನ ಅಕುಲೇದು ಭಕ್ತಿಡು ಸೇವೆ ಮಲ್ಪೇರು ಗೊತ್ತು ಜಾಂಡ ನಮ್ಮ ಈ ಒಂಜಿ ಪಕ್ಕಾವಾದ್ಯ ನುಡಿಸವನ ಚಿತ್ತನ ಕಲಾವಿದರು ಅದೇ ಭಕ್ತಿ ದೋಷಪಾದ ಅಲ್ಪ ನಮ್ಮ ಸೇವೆಯನ್ನು ಮಲ್ತೊಂದು ಬೈದಾರಿ ಇರು ಇನಿ ಕಾನಗ ಬಲಿ ಪಿದಾಡ್ ನಂಚಿತ್ತನ ಪೊರ್ತುಡಿರ ಬೊಟ್ಟು ನಂಚಿತ್ತಿನ ಆ ಸಮ್ಮೇಳ ಪನ್ಪಿನ ಚಿತ್ತನ ದಾದ ಉಂಡು ತುಲೆ ನಮ್ಮ ಆ ಪರಿಕರ ನಮ್ಮೊಟ್ಟಿಗೆ ಎದುರುಂಡು ಅವೆಲ್ಲ ನಮ್ಮ ಕೇನೊಂದು ಬರ್ಕ ಎಂಚ ಬೊಟ್ಟುವರ ಬಂದು ಸರಿ ಆದಿತಾಳದ ಬೆಟ್ಟು ಆದಿತಾಳೋಡು ಇನ್ನೊಂದು ಅಷ್ಟತಾಳ. ಲೋಕನ್ನ ನೆತ್ತ ಒಂಜಿ ಕೋಲು ಒಂಜಿ ನಮ್ಮನೆ ಇಂಚ ಅಂಡ ಕುಡೊಂಜಿ ಕೋಲು ಅಂಚ ಉಂಡು ಅವು ಪಂಡ ಈ ಶೇಪ್ ತೂನಾನೆ ನಂಗೆ ಗೊತ್ತಾಗುಂಡು ದಾಯ ನೆಕ್ ಇಂಚಿನನೆ ಕೋಲ ಆವಡು ಇಂದುವೆ ಪಂಡ ಐಕ್ ಸರ್ತದ ಎತ್ತನ ಸೊರಲ ಹಾಕುಜಿ ಸೌಂಡ್ ಕೇನು ಐಕ್ ಹತ್ರ ದುಮ್ಮು ದಾಕಲ್ನೇ ಕ್ರಮ ದುಮ್ಮು ದಾಕಲ್ ಮಲ್ತೊಂದು ವೈದ್ಯನೇನು ಅವೇ ನೆಟ್ ಎಂಕುಲು ಅವಿನ ಭಾಷ ಅಂತ ಬರೋ ತುಲೆ ಲೋಕನ್ನ ಒರಿ ಕಲಾವಿದಗ್ ಪಿರವುಡು ನಮ್ಮ ಬೆರಿ ಬೊಟ್ಟುನ ಚಿತ್ತನ ಗುರು ಇತ್ತನ ಮಾತ್ರ ಒಂಜಿ ಕಲಾವಿದ ಬುಲೇರ ಸಾಧ್ಯಗೆ ಅಂಚಾದಿನಿ ಲೋಕನ್ನ ಪುದರ್ದಾದ ತುಲೆ ಕೇವಲ ಗುರುಪುರಾಡು ಮಾತ್ರ ಅತ್ತಿ ಇಡೀ ಕರಾವಳಿ ಕರ್ನಾಟಕಡ್ ತಾಸೆ ಲೋಕನ್ನೆ ಪಂಡ ಅವು ಲೋಕ ಪುಗಾರ್ತೆನೆ ಪಡೆಯನೆ ಚಿತ್ರ ಪುದರ್ ಇನಿ ಕನಗ ಲೋಕನ್ನ ಗುರಿ ಗುರು ಬಂದು ಉಪ್ಪೇರಿಗೆ ಲೋಕನ್ನ ಗುರು ಏರು ನಿನ್ನ ಮಾತ ಕಲ್ಪಾಯಿನ ಚಿತ್ತನ ಒಂಜಿ ಮಹಾನ್ ಆ ಪುರುಷ ಏರು ಬಂದು ಎಂಕ್ಲಿಗಳಕ್ಕೆ ಏನೋಡ ಕುತೂಹಲ ಎಂಕ್ಲಿ ಎಲ್ಲಿ ಅಮ್ಮೇರೆ ಕಲ್ಪದಿನ ಅಂಚಿನ ಪಂಡ ಗುರು ಉಂದುದಲ್ಲ. ಅರ್ನ ಪುದರ್ ಈ ಪೊರ್ತುಡು ಉಲ್ಲೇಖ ಮಲ್ಪೊಡಿ. ಎಂಕಲ್ನ ನಾರಾಯಣ ಶೇರಿಗಾರ್ಲು ಪಂಡ. ನಾರಾಯಣ ಶೇರಿಗಾರ್ಲು. ಶೇರಿಗಾರ್ಲು ಎನ್ನ ಮಗೆ ಇಲ್ಲ ಆತದೆ. ಎಂಕಲ ಅಮ್ಮೆರಿಗೆ ಎಂಕ್ ಒಂಜಿ ಅಪ್ಪೆ ಜೋಕುಲು ಎಂಕುಲು ನಾಲ್ ಜನ, ಬೊಕ್ಕೋರಿ ಅನ್ನಿ. ಎಂಕಲ್ನ ಎಂಕುಲು ಒಂಜಿ ಕೊಲ ಕೂಟ ಬೋಪುಂಡಲ ಆಯನ ಬುಡ್ದು ಯಾನ್ ಇಜ್ಜಿ, ಏನೇನು ಬುಡುತ್ತ ತೇನೆಟ್ಟ ಕೊರ್ಲುಡು ಫೋನ್ ಗುಳ್ಳ. ಇತ್ತೆ ಈ ಕಡೆ ಏರು ಪಂಡರು ಲೋಕನ್ನ ಒಂಜಾತ ನಮ್ಮ ದೇವಸ್ಥಾನ ಈ ಸೇವೆಯನ್ನು ಮಲ್ತೊಂದುಲ್ಲರ್ ಬಂದು. ಇರ್ನ 48 ವರ್ಷದ ಈ ಒಂಜಿ ಆ ಪಯಣದಾದುಂಡು, ಈ ಒಂಜಿ ಪ್ರಯಾಣದಾದುಂಡು ನೆಟ್ಟು ಮಸ್ತ್ ದೇವಸ್ಥಾನ ಇರ್ ತೂದುಪ್ಪರು. ಒಂಜಾತಿ ನಮ್ಮ ಕಲಾವಿದರಿಗೆ ಒಂಜಿ ಪರ್ಮನೆಂಟ್ ಪನ್ಪಿನ ಚಿತ್ತನ ಉಪ್ಪುಂಡು ಅಲ್ಪ. ಅಂಚಿತ್ತಿನ ಒಂಜಿ ಪರ್ಮನೆಂಟ್ ದೇವಸ್ಥಾನ ಬಂದಿರೆ ಒಲ್ಪ? ಹಿಂಗ ಅಮೃತೇಶ್ವರ ದೇವಸ್ಥಾನ. ನಮ್ಮ ವಾಮಂಜೂರು. ವಾಮಂಜೂರು ಅಮೃತೇಶ್ವರ ದೇವಸ್ಥಾನ. ಅವು ಎಂಗಲ್ನ ಪಪ್ಪ ಮಲ್ತೊಂತಿನ ಚಾಕ್ರಿ ಅವೇ ನಿನ್ನ ಮುಟ್ಟಲೆ ಎಂಕುಲು ಬುಡ್ತುಜ. ಆರ್ನ ಸಾಧಾರಣ ಆರು ಮಲ್ತೊಂತಿನ ಕಾಲನೇ ಸಾಧಾರಣ ಅಯ್ಯೋ ದುಂಬೆ ಮಲ್ತೊಂತೆ. ಯಾನು ಎನ್ನ ಸರ್ವಿಸ್ ಅವು ಯಾನ್ ಪಂಡೈತಿ 48 ವರ್ಷ ತುಂಚಿ ಎನ್ನ ಬುದ್ಧಿ ತೇರಿ ನಡೆದು ಎಂಕುಲಡೆ ಪೋಂದುಳ್ಳು ಇತ್ತನೆಟ್ಟ ಮಲ್ತೊಂದು. ಅಂಚಂಡಿ ಇರು ಶಾಲಾ ಜೀವನಡಿ ತಾಸೇನ್ ಪತ್ತದಾರ್ ಕೈಟ್. ಅಂತ ಅಂತ ಪಣ್ಣ ಎಂಕುಲೆ ಬಂದ ಇಂದುದಲ್ಲ, ಎಂಕುಲು ಶಾಲೆ ಹೋಗ್ತೀನಿ ಎಲ್ಲಿ ಜೀವ ಎಲ್ಲಿ ಜೀವನಡೆ ಈ ಸುತಿ ಇರ್ತುದು ಬೊಕ ಎಲ್ಲೆಲ್ಲ ಕಲ್ಲ ಒಂದು ಮಾತ ವಾದ್ಯ ಸಂಗೀತ ಒಂದು ಮಾತ ಅಮ್ಮೇರೆ ಕಲ್ಪದು ಬೊಕ ಒಂತೆ ವಯಸ್ಕರ ಶಿಕ್ಷಣ ಮಾತ ದುಮ್ದ ಐಟ್ ಮಾತ ಬಹುದು ಒಂಚೂರು ಅಕ್ಷರ ಮಾತ. ಲೋಕ ನನ್ನ ಬರವು ಏತ್ ಬಂದ್ ಏತ್ ನೆಟ್ಟ ಶಾಲೆ ಪೋತಾರೆ? ಶಾಲೆ ಬಂಡ ವಯಸ್ಕರ ಶಿಕ್ಷಣ ಮಾ ಶಾಲೆ ಬಂಡ ಈ ಜೋಕುಲೆನ್ ಬಡ ಪತ್ತಡಿ ಎಂಕುಲು ಇರ್ತೀನಿ ಎಂಕುಲು ಅಮ್ಮೇರೆ ಒರಿಯೆ ಬೆಂದುದವರು ಅಂಚ ಎಲ್ಲಿದೆ ಯಾನ ಹೊತ್ತ ಒಟ್ಟಿಗೆ ಪಪ್ಪನೊಟ್ಟಿಗೆ ತೋದು ಮಾತ ಸರಿ. ತೂಲೆ ಲೋಕನ್ ಇನಿಕಾನಗ ಮಾರ್ನೆಮಿದ ಪೊರ್ತುಡು ನಮ್ಮ ಪಿಲಿತೇಸ ಜಬುಡೈನ ತೂಪನಮ್ಮ. ಅಂಚಾದ್ ಆ ಪಿಲಿಯೇಸದ ಒಂಜಿ ಆ ಗತ್ತು ಉಪ್ಪು ನಮ್ಮ ತಾಸೆದ ಪೆಟ್ಟಿಡು ಬಂದು ನಮ್ಮ ಎನ್ನುವ. ಅಂಚಾದ್ ಒರ ಪಿಲಿತಲ ಅವರ ತಾಸೆ ಬೊಟ್ಟುದು ನಮ್ಮ ಜನಕ್ಲೆ ಇವರು ತಶ್ಪಾಗತ್ತೆ. ನಮ್ಮ ಲೋಕನ ತಾಸೆದ ಪೆಟ್ಟಿ ಎಂಚ ಉಂಡು ಬಂದು ಕೇನೊಂದು ವರ್ಕ. ಆಹಾ ಆ ಕೇನ ಇತ್ತ ರೋಮ ಸತ್ತ ಅವನುಂಡು ಆತ್ ತಾಸೆದ ಪುಂಜಿ ಪೆಟ್ಟದ ಇರ್ಮನ ಬಂಡ ತಪ್ಪ ಬಂದು ತುಲೆ ಲೋಕನ್ನ ಇನಿಕಾನಗ ಮಸ್ತ್ ಜನ ಕಲಾವಿದರು ಇರ್ನ ಒಂಜಿ ಶಿಷ್ಯ ವರ್ಗಲ ಉಂಡು. ಅಂಚಾದ್ ಇರ್ನ ಶಿಷ್ಯ ವರ್ಗನ ಇಟ್ಟು ಒಂಜಿ ಶಿಷ್ಯಾಗ ಒಂಜಿ ಮಲ್ಲ ಒಂಜಿ ಡಾಕ್ಟರೇಟ್ ಪದವಿಲ ಬೈದನು ಪನ್ಪಿನ ನಿಂಗ್ಲು ಕೇಂದಿತ್ತ. ಆ ಶಿಷ್ಯ ಆರ್ನ ಆ ಪುದರ್ ಪುಗಾರ್ತೆ ದಾದ ಅವೆಲ್ಲ ಇಂಗ್ಲೊಟ್ಟಿಗೆ ಪಟ್ಟೊನ್ನ ಇಂಗ್ಲಿಗಳ ಬಾರಿ ಖುಷಿ. ಅವು ಮಾಧವ ದೇವಡಿಗೆ ಬಂದದ್ದು. ಓಕೆ. ಆರು ಎಂಕಲ್ ನಟಿನಿ ಬರ್ತದೆ ಒಂತೆ ಅನುಭವ ಮಾಡ್ತದ್ದು. ಎಂಗ್ ಎಂಗ ನಮ್ಮೇರು ಉಪ್ಪುನಗನೇ ಬರೊಂದಿತ್ತೆ. ಎಲ್ಲಿದೆ ಎಲ್ಲಿಡೆ ಬರ್ತದೆ ಎಂಕಲ್ ಒಟ್ಟಿಗೆ ಮತ ಈ ಸಂಗೀತದ ಮತ ಕಲ್ತದ್ದು. ಅದೇ. ಮಕ್ಕ ಪಿದಾಯ್ಬೋದು ಮತ ಎಡ್ಡ ಇಂಪ್ರೂವ್ ಆಯ್. ಅದೇ. ಆಯ್ತಾ, ಫಸ್ಟ್ಗೆ ಎಂಕಲ್ ಒಟ್ಟಿಗೆ ಇತ್ತೀನಿ. ಇತ್ತೆಲ್ಲ ಬರೋದಿಲ್ಲ. ಇತ್ತೆಲ್ಲ ಒಟ್ಟಿಗೆ ಇಟ್ಟು ಆಗ ಸಟ್ಟು ಬರ್ತಂದ ಎಂಕ್ ಪನ್ಪಿ ಎಂಕ್ ಸಟ್ಟು ಬರ್ತಂದ ಹಾಗೆ ಅಲ್ಲಿ ಮತ್ತೆ ಒಟ್ಟಿಗೆ ನಮ್ಮ. ಅದೇ ಲೋಕನ್ನ ತುಲೆ ಒಂಜಿ ಕೋಲಗ್ ಅತ್ತ ನಾನು ಒಂಜಿ ನೇಮಗ್ ಮತ್ತ ಪೋಡಾಂಡ ನಮ್ಮ ಕಾಂಡೆ ಮುಟ್ಟಲ ಅಲ್ಪ ಉಪ್ಪೊಡಾಪು ಆ ನಿದ್ರೆ ಕಜರ್ದಾವಡಿ ಇಂದು ಮತ್ತೆ ಇರ್ನ ಆರೋಗ್ಯ ಒಂಚೂರು ಪೆಟ್ಟು ಬಂದು ತೋಚೊಂದು ಚೀರೆಗೆ. ಅದು ಒಂದು ಸ್ಟೀಲ್ ಜತ್ತದ ಆತನ ಐನ್ ಬುಡಿಯರ ಆಪು ಜತ್ತೆ ಏನು ಜೀವನದ ಎಂಕಲಿಗೆ ಏತು ಪೋಯರ ಮುಟ್ಟ ಆ ದೇವಿರ್ಲ ದೇವಿರ್ಲ ಅನುಗ್ರಹ ಕೊರ್ಪೇರು ಅತ್ತನೆಟ ಆ ಚಾಕರಿ ಮಲ್ತೊಂದು ಉಪ್ಪೊಡೆ. ಖಂಡಿತ ಖಂಡಿತ. ಇನಿ ಕಾನಗ ಒಂಜಿ ಆರೋಗ್ಯಗ್ಲ ದೇವರನ್ನ ಬೆರಿಸಾಯತ್ತನ ಮಾತ್ರ ಆ ಅಪ್ಪೆನ ಕಲಾ ಸೇವೆನ ಒಲ್ತಂತ ಪೋರು ಅಂಚಾದು ಅಪ್ಪೆನ ಇರ್ನ ಆರೋಗ್ಯನ ಕಾಪಾಡೋಡು ಪನ್ಪಿನ ಚಿತ್ತನ ಇಂಕಲ್ನಲ ಬರಿ ಮಲ್ಲ ಪ್ರಾರ್ಥನೆ ಪಂಡ ತಪ್ಪ ಒಂದು ಲೋಕನ. ಆ ನಮ್ಮ ಮುಲ್ಪ ತೂವೊಂದುಲ್ಲ ಡೊಲ್ಕಿಂದ ಪಂಡ ರೆಕಾರ್ಡ್ ನಮ್ಮ ಮದ್ಮೆದಲ್ಲಿ ಪೂರ ಸ್ಯಾಕ್ಸೋಫೋನ್ ದೊಟ್ಟಿಗೆ ನಮ್ಮ ನೇನ್ ತೂವೊಂದುಪ್ಪ ಈ ಡೊಲ್ಕಿಂದ ನಮ್ಮವರ ಕೇಳೊಂದು ಬರ್ಕ ಐತ ಸ್ವರನ್ಲ. ಆ ಲೋಕನ್ನ ಇನಿಕಾನ ಎಂಕುಲು ಒಂಜಾತ ನಮ್ಮ ಕೋಲದಲ್ಪಲ ಇಂದೇನು ಮಾತ ತೂಪಿನ ಎಂಕುಲು ಮಾತ ಮರತು ಬಿಡ್ತಾ ಇತ್ತೆ ದಯಪನ್ನಗ ಒಂದು ಇತ್ತೆ ತೋಜೊಂದು ಹೆಜ್ಜಿ ಒಲ್ಲ ಇದೀಗ ಒಂಜಿ ಎಲ್ಲಿ ಪೆಟ್ಟಿಗೆ ಬತ್ತ ಬರ್ಪೇರ ಐಟೆ ನಂಗೆ ಶ್ರುತಿ ಮಾತ ಉಪ್ಪುಂಡು ಅಂಟ ಒಂದು ಇತ್ತೆಲ ಇರು ಇಂಚನೆ ಜೋಪಾನವಾದ ಇದು ಇತ್ತೆಗ್ಲ ನಿನ್ನ ಪ್ಲೇ ಮಲ್ತೊಂದು ಉಪ್ಪುವಾರು ಇರು ಅಂಡ್ ನೆತ್ತ ಒಂಜಿ ಪೊರ್ಲು ಆ ಒಂಜಿ ಕೇನ್ನ ಸೊರ ದಾದೊಂಡು ತುಲೆ ಅವು ಬಾರಿ ಶೋಕು. ದಯಪನ್ನಗ ಇತ್ತೆದ ಇರೆಗ್ ಹಾರ್ಮೋನಿಯಂದ ಪೆಟ್ಟಿಗೆ ಹಿಡ್ದಲ ಇಂದು ಬಾರಿ ಪೊರ್ಲು ನಂಗೆ. ದುಂಬುದ ದೇವಾಲಯ ಟು ದೇವರ ದೇವರನ ದೇವಸ್ಥಾನಡು ಮತ್ತು ಮುಖ್ಯವಾಯಿನ ನೆಕ್ ಪನ್ಪಿನಿ ಗಣಪತಿ ಪುದಾರ್ ಸುತ್ತಿ ಇಂದು ಇತ್ತನ ಮಾತ್ರ ಎಂಕ್ಲೆಗ್ ಈ ಬೊಟ್ಟೆರೆ ಬತ್ತೆರೆ ಮಾತ ಕಲೆ ಕೊರ್ಪಿನಿ. ಅದೇ. ಇಂದು ಬೋಡೆ. ತೂಕ ನೆತ್ತಲವರ ಸೊರಕ್ಕೆ ಏನೊಂದು ಬರ್ಕ ಎಂಕುಲು. ಇಂದು ಪಂಡ ಪ್ರಥಮೋಡು ಎಂಕ್ ನಮ್ಮೇರು ನೀರ್ದ ಮಿತ್ತು ಒಂಜಿ ನೀರ್ದ ಲೋಟೆನ್ ಕೊಡ್ತು ಐಕ್ ಬಪ್ಪಂಕಾಯ್ದ ಓಂಟೆನ್ ಪಾನ್ ಬಪ್ಪಂಗ ಇತ್ತೆ ಮತ್ತೆ ಸ್ಟಾಪ್ ಆಯ್ತು ಬಪ್ಪಂಕಾಯ್ದ ಓಂಟೆ ಬಾಡ್ದು ಬಲ್ತೊಂದು ಬರೋಡು ಬಲ್ತೊಂದು ಬತ್ತದ್ದು ಅಪ್ಪಗನೆ ಲೋಟೆನ್ ಕೊರ್ಪು ಅವು ದಮ್ ಉಸುಲು ಗುಳ್ಳೆ ತೆಕ್ಕೆರೆ ಬಲ್ಲಿ ಈ ದಮ್ ಜಾಲ್ಪುನ ಮೂಂಕುಡ್ದಿತ್ತೊಂದು ಬಾಯಿ ಬಿಡ್ತು ಮೂಂಕುಡ್ದಿತ್ತೊಂದು ಬಾಯಿ ಬಿಡ್ತು ಅಂಚ ಈ ಸುತ್ತಿತ್ತ ಖಾಲಿ ಉಸುಲು ಮಗುನು ವೆಂಟನೆ. ಎಂಕ್ಲೆಗ್ ಖಾಲಿ ಕೇನ ಕೇನೊಂದು ಉಪ್ಪುಂಡು ಅಂಡ ಐತಾ ಆ ನುಡಿಸವನಂಚಿತ್ತನ ಒಂದು ಬಾರಿ ಬಂಗ ಗಾಲಿ ದೆತ್ತೊಂದು ಬಾಯ್ಡು ದೆತ್ತು ಅಂತ ಇಂದು ಇತ್ತೆ ಏರ್ಲ ಕಲ್ಪುಜೆರ್ ಪನ್ನ ದುಮ್ಮುದ ಮತ ಅತ್ತೆ ಉರುಪಡೆ. ತೂಕ ಹೊರ ಸೊರಕ್ಕೆ ಏನೊಂದು ಬರ್ಕ ಐತಲ್ಲ. ನಮ್ಮ ತುಳುನಾಡದ ಮಾತ ದೇವಸ್ಥಾನಡ್ಲ ಆ ದೇವರನ ಬಲಿ ಪೋನಗ ಬರಿ ಪೊರ್ಲದ ಒಂಜಿ ಆ ನಾಗಸ್ವರ ಆವಡು ಐತ ಒಟ್ಟಿಗೆ ಸಮ್ಮೇಳದ ಸ್ವರ ಆವಡು ನಿನ್ನ ಮಾತ ನಾವು ಕೇಳೊಂದಪ್ಪ ಆ ಒಂಜಿ ಸ್ವರ ನಿತ್ತೆ ನಮ್ಮ ತಾಸೆ ಲೋಕನ್ನನ ಒಟ್ಟಿಗೆ ತಾಸೆ ಲೋಕನ್ನನ ಆ ಜೋಕುಲಾಯನ ಚಿತ್ರ ನಿಖಿಲನ್ ಉಲ್ಲೇರು ಐತ ಒಟ್ಟಿಗೆ ಅಖಿಲ್ ಉಲ್ಲೇರು ಆ ಮೂಜ್ ಜನತಲ ಜುಗುಲ್ ಬಂದ್ ಎಂಚೊಪ್ಪುಂಡು ನಮ್ಮ ಕೇನೊಂದು ಬರ್ಕ ನನ ಆ ದೇವರನ ಬಲಿ ಪೋನಗ ಬೊಟ್ಟುನ ಚಿತ್ರನ ಸ್ವರನು ನಮ್ಮ ಆತಿರ್ಲ ಕೆಬಿದಿ ಇಂಚಾಕ. ತಾಸೆ ಲೋಕನ್ನ ನಮ್ಮ ಕಲಾ ಚಾತುರ್ಪುನ ತುಯ್ಯ ಐತ ಒಟ್ಟಿಗೆ ಕೇಂದ್ಲಾಂಡ್ ಆಂಡ ತಾಸೆ ಲೋಕನ್ನಗ ಅರ್ನ ಇಲ್ಲದ ಅವಂಜಿ ಬೆರಿಸಾಯ ಎಂಚೊಂಡು ಅವಂಜಿ ಸಪೋರ್ಟ್ ದಾದೊಂಡು ತೂಲೆ ನೇನು ನಮ್ಮ ಅಕ್ಕಲ್ನ ಬಾಯಿರ್ದೆ ಕೇನದು ವರ್ಕ. ಅಮ್ಮ ನಮಸ್ಕಾರ. ಲೋಕನ್ನನ ಧರ್ಮ ಪತ್ನಿ ನಮ್ಮ ಒಟ್ಟಿಗೆ ಇಲ್ಲೇರಿ. ಅಮ್ಮ ತುಲೆ ಲೋಕನ್ನನ ಪುದರ್ ಪುಗಾರ್ತೀನಿ ಕೇವಲ ತುಳುನಾಡು ಮಾತ್ರ ಅತ್ತು ಜಿಲ್ಲೆಯಾದ್ಯಂತ ಪಸರದನ ಮಣ್ಣ ಎಂಕ್ಲೆಗ್ ಬಾರಿ ಖುಷಿತ ವಿಷಯ, ಪೆರ್ಮೆದ ವಿಷಯ. ಲೋಕನ್ನಗ ಇರ್ನ ಒಂಜಿ ಬೆರಿಸಾಯ ಎಂಚೊಪ್ಪುಂಡು ಪಂಡಾರು ಲೇಟ್ ಆದ ಪುರ ಬನ್ನಾಗ ಅತ್ತನಾಂಡ ಇರ್ನ ಒಂಚೂರು ನಿದ್ರೆ ಪುರ ಹಾಲಾದುಪ್ಪುಂಡು ಆರು ಕೋಲ ನೇಮ ಹೊರ ಮುಗಿತು ಬನ್ನಾಗ ಆ ಪೊರ್ತುಡ್ಲ ಇರು ಲೋಕನನ ಬಾಯಿಡ್ ಬತ್ತಿಲಕನೆ ಇಲ್ಲದಕನ ಏತು ಪ್ರೋತ್ಸಾಹ ಉಂಡು IT ಆನು ಈತ ದುಂಬರೆ ಸಾಧ್ಯ ಆಂಡು ಬಂದ ಅರ್ನ ಬಾಯಿಡ್ದು ಬರ್ಪುಂಡು. ಆ ಈರ್ ದಾದ ಪನ್ಪರ್ ಈ ಒಂಜಿ ಅರ್ನ ಕಲಾ ಚಾತುರ್ಪದ ಬದುಕಿಗೆ. ಎಡ್ಡೆ ಬಂಗ ವೈದ್ಯರು ಅದು ಒಂದು ಬೇಲ್ ಬಾಧ್ಯದಲ್ಲಿ ನಿದ್ರಗಜ್ಜಿ ಇರುದು ಪುರ. ಅಂಚಾದ್ ಆ ಬಂಗ ಬತ್ತಿನ ಇಟ್ಟು ಇನಿಕಾನಗ ಲೋಕನ್ನ ಪುದರ್ ಇಡೀ ಲೋಕಡೊರ್ಮೆ ಪಸರದನ್ನು ಬಣ ತಪ್ಪಾ ಬಂದು ಲೋಕನ್ನ ಇನಿಕಾನಗ ಒಂಜಿ ನೇಮದ ಕಲಕು ಪೋನಗ ಆವಡು ಅತ್ತನಾಣ ದೇವಸ್ಥಾನದ ಅವನಿ ಕಲಾ ಸೇವೆಗೆ ಪೋಪುನಗ ಆವಡು ಈರು ಇರ್ನ ಜೋಕ್ಲೆನ ಲೆತಂಬ ಪೋಪಾರಿತ್ತೆ ಅಖಿಲ ಆವಡು ನಿಖಿಲ ಆವಡು. ಅಕ್ಲಂತೆ ಅಕ್ಲಿಗ್ಲಂತೆ ಅಭ್ಯಾಸ ಮಾಡ್ತಿತ್ತು ಮತ್ತ ದುಮ್ಮು ಮತ್ತ ಉರಿಯೇ ಪೊಂತಿ ಇತ್ತ ಅಕ್ಲಿ ವಿದ್ಯಾಭ್ಯಾಸ ಅಭ್ಯಾಸ ಮಾತ ಆಯ್ಬಕ್ಕ ಎಂಕ್ ಸಟ್ಟಿತ್ತನ ಮಾತ್ರ ಅಂತ ಪಿದಾಯಡ್ ಒಳ್ಳೆ ಲೆತ್ತೆಟ ಮಾತ್ರ ಬೋಪು ಇದನ್ನ ಎಂಕ್ ಸಟ್ಟಿತ್ತಂದ ಅಕ್ಲೆ ಬರ್ ಅಕ್ಲೇನ್ ಬುಟ್ಟಿ ಅಂತ ಹೋಗಿ ಅಂತ ಇತ್ತೊಂಜಿ 10-15 ವರ್ಷ ಒಂಚಿ ಒಂಚೂರು ಎಲ್ಲೆಲ್ಲೇ ಬೇಲೆ ಮತ್ತೆ ಅಲ್ಲಿ ತೊಂದ್ಬೋದು ಒಂಚೂರು ಅನುಭವ ಮಾಡ್ತೀವಿ. ಬೊಕ ಅಂಚಿನೆ ಪೊರ್ಕೊಡಿ ಸುರೇಶ್ ಅನ್ನಡ ಆ ಯಾನ್ ಆರ್ಡ ಪಾತಿರ್ದು ಒಂಚೂರು ವಿದ್ಯಾಭ್ಯಾಸ ಮಾತ ಆ ಪುರ್ಕೋಡಿ ಸುರೇಶ್ ಅನ್ನೆ ಆಗ ಒಂದು ನಾಗಸರದ ಪಾಠ ಮಾತ ಮಲ್ತಿದ್ದೆ ಪುರ್ಕೋಡಿ ಸುರೇಶ್ ಅಣ್ಣನ ಶಿಷ್ಯ. ಓಕೆ ಓಕೆ ನಿಖಿಲನ್ನ ಈರ್ ದಾದ ಒಂಡ್ರ ಬಯಕೋರು ಈರ್ನ ಪೊಪ್ಪನ ಒಂಜಿ ಕಲಾ ಸೇವೆದ ಬಗ್ಗೆ. ಆರೊಂಜಿ ಎಡ್ಡ ಕಲಾವಿದೆ ತುಂಬ ಎಲ್ಲೆಡ್ದೆ ಎಡ್ಡ ಬಂಗ ಬತ್ತದ ಮಿತ್ತು ಒಯ್ದೆ ಎಡ್ದಕ್ಕ ಅರ್ನ ಜೋಕುಲು ಬಂದ್ರೆ ಎಂಕ್ಲಿಗೆ ಹೆಮ್ಮೆ. ತೂಲೆ ಲೋಕನ್ನ ಒವೇ ಕ್ಷೇತ್ರಡ್ ಅವಾಡು ಸುರುಕು ಸುರುಕು ನಂಗೆ ಅವಮಾನ ಅಪ್ಪುಂಡು ಐತ ಒಟ್ಟಿಗೆ ಮಾತ್ರ ನಂಗೆ ಸನ್ಮಾನದ ಮಾಲೆಲ್ಲ ಪಾಡುವೆರು. ಇನಿಕ ನಂಗೆ ಇರ್ನ ಒಂಜಿ ಕ್ಷೇತ್ರಡ್ ಇರ್ನ ಒಂಜಿ ಒಂಜಿ ಕಲಾ ಜೀವನಡ್ ಮರಪೆರ ಆ ಒಂದಿನ ಚಿತ್ತನ ಓವಾಂಡಲ ಒಂಜಿ ಘಟನೆ ಉಂಡ. ನೆಟ್ಟ ದೇವರನ್ನ ಆ ದೈವದ ಅನುಗ್ರಹದ ಹತ್ರ ಯಾನ್ದಲ್ಲ ಅಂಚಿನ ಒಂಜಿ ತಪ್ಪುದ ಅಂದು ಮಲ್ತಿಜಿ ಅಂಚ ನೆಟ್ ಹತ್ರ ಪ್ರತಿ ಒಂಜಿ ದೈವದ ನೆಟ್ಟು ದೇವರ ನೆಟ್ಟು ಅತ್ತನ ಒಂಜಿ ಪಿಲಿತ ಕೂಟೊಡ್ಲ ಅಂಚ ಇನಿ ಮುಟ್ಟೆ ಎಂಕ್ ಬೇನೆ ಆಪಿನ ಅಂಚಿನ ಪಾತ್ರ ಒಲ್ಲ ಬೈಜಿ ಬಂದಿನ ಎನ್ನ ಜೀವನ. ಎಂಗಳು ಕೇನಿ ಒಂಜಿ 38 ವರ್ಷದಿಂಚ ಒಂಜಿ ಪಿಲಿತ ತಂಡದೊಟ್ಟಿಗೆ ಇರುಲ್ಲರಿಗೆ ಆ ಪಿಲಿತ ತಂಡ ಊಪಂದ 48. 48. 48. ನಾನು ಬೇಬಿರಾಜನ ಗರುಡಿ ಬೇಬಿರಾಜರನೊಟ್ಟಿಗೆ ಪೋದೆ 38 ವರ್ಷ ಆಂಡ್. ಈ ಕಲಾ ಕಲಾವಿದೆ ಅದು ಜತ್ತದ ಒಂಜಿ 48 ವರ್ಷ ಆಂಡ್. 38 ವರ್ಷದಂಚಿ ಮಂಗಲದೇವಿದ ತೇರು ಬೇಬಿರಾಜನ ಆ ಟ್ರಕ್ ದೊಟ್ಟಿಗೆ ಲೋಕಣ್ಣನ ತಾಸೆ ಉಂಡೆ. ಲೋಕಣ್ಣನ ಕಲಾ ಜೀವನದ ಬದುಕದ ಪ್ರತಿಯೊಂಜಿ ಅವನಿ ಮಗ್ಗುಲು ನಮ್ಮ ಮಾತೆಲ್ಲ ತೂವೊಂದು ಬತ್ತ ಲೋಕನ ಕಡೆ ಕಾದು ದಾದ ಪಂಡ್ರ ಬಯಕೋರ ಲೋಕನ್ನ ಈ ಒಂಜಿ ಪೊರ್ತುಡು. ಇನ್ನೊಂಜಿ ಪನ್ಪಿನ ಈ ಒಂಜಿ ಇಂದು ಎಂಕೊಂಜಿ ವಾದ್ಯದ ಬಗ್ಗೆ ಎನ್ನ ಜೀವನ ಉಂಡುಗೆ ಖುಷಿ ನೆಟ್ಟಿ ಒಡೆ ಪೋಂಡಲ ಒಂಜಿ ಮಾತ ನಿದ್ರ ಗಜ್ಜರ್ ನಂಚಿನ ಅಂದು ಎಂಕಿಜ್ಜಿ ಪಂಡ ಜೀವನದ ಒಂಜಿ ಕಸಬು ಉಂಡತ್ತೆ ಪನ್ಪಿನ ಒಂಜಿ ಬಾರಿ ಖುಷಿ ಅಂಚ ನೆಟ್ ಹತ್ರ ನನ್ನ ಎನ್ನ ಜೀವನ ಪರ್ಯಂತರ ಮುಟ್ಟ ಈ ನೆಟ್ಟೆ ಜೀವನ ಮುಂದುವರಿಸೊಂದು ಪೋಪುಂಡು. ಇತ್ತೆ ಎಲ್ಲೆ ಮಟ್ಟಡ್ ಇಂದು ಬೇಲೆಂದತ್ತು ಒಂಜಿ ವೈರಿಂಗ್ ದ ಮಾತ ಐತಲ ಒಂಜಿ ಚೂರು ಇಂದು ಇತ್ತಿನ ಎಂಕಲೆ ಒಂಜಿ 3-4 ತಿಂಗಳು ಮಾತ್ರ ಉಪ್ಪುಂಡು ಇಲ್ಲಡೆ ಕುಲ್ಲೊಂಡತ್ತೆ ಅಂಚ ದುಂಬಿ 2 ರೂಪಾಯಿದ ಸಂಬಳೋಡು ಬಂಗಳೂರು ಶೇಖರಣ್ಣನೊಟ್ಟಿಗೆ ಎಲ್ಪವರ್ ಆದ್ ಪೋಂತೆ ತಿಂಗುಲು ಗಾಜ್ ಪರಪಾಯಿ ತುಂಬ ಅಂಚ ಆ ಜೀವನ ಒರ್ಲುಡೆ ಜೋಕ್ಲೇನ್ ಮಾತ್ರ. ಲೋಕನ ತುಲೇನ್ ಇರ್ನ ಕಲಾ ಜೀವನದ ಬಗ್ಗೆ ಪಾತ್ರ ಎಂಕ್ಲಿಗೆ ಮಸ್ತ್ ಪೊರ್ತು ಬೋಡಾಪುಂಡು. ಆಂಡ ಒಂಜಾತ್ ಪೊರ್ತುಡು ಎಂಕುಲು ಇರ್ನ ಆ ವಾದ್ಯನ್ ನಮಕ್ ಏನೊಂದು ಬತ್ತ ಐತ ಒಟ್ಟಿಗೆ ಇರ್ನ ಪಾತೆರ ಗತಲ ಮಲ್ತೊಂದು ಬತ್ತ ಇರ್ನ ಕುಟುಂಬದಲ ಪರಿಚಯ ಮಲ್ತದಾಂಡ್ ಎಂಕಲ್ನ ಶುಭ ಹಾರೈಕೆ ಆತೆಪ್ಪುನು ಲೋಕನ. ತುಳುನಾಡೋರ್ಮ ಇರ್ನ ಪುದರ್ ಪುಗಾರ್ತೆ ಪಸರೊಂದುಂಡು ಆ ಪುದರ್ ದಾದೊಂಡು ತುಲೆ ಇರ್ನ ಉಪ್ಪಿ ಕಾಲ ಮುಟ್ಟಲ ಅಂಚನೆ ಶಾಶ್ವತವಾದ ಉಪ್ಪಡು ಪನ್ಪಿನ ಶುಭ ಹಾರೈಕೆ. ನಾತ್ ದೈವದ ಕೊಡಿಯಡಿಟ್ಟು ದೇವಸ್ಥಾನ ಅಡಿ ಇರ್ನ ಕಲಾ ಸೇವೆದ ಈ ಚಾತುರ್ಪ ಮುಂದುವರಿಯೊಂದೆಪ್ಪಾಡಿ ಅಪ್ಪೆ ಸರಸ್ವತಿನ ಅಪ್ಪೆ ಶಾರದನ ಆಶೀರ್ವಾದ ಅನುಗ್ರಹದಾದುಂಡು ಇರ್ನ ಮಿತ್ತ ಸದಾಕಾಲ ಇಂಚನೆ ಉಪ್ಪಾಡು ಪನ್ಪಿನ ಶುಭ ಹಾರೈಕೆ ಎಂಕಲ ಮಾತ ತುಳುನಾಡದ ಜನ ಅಭಿಮಾನಿಲೇನ. ಇನ್ನು ನಮ್ಮ ಸೊಲ್ಮೆ ಯೂಟ್ಯೂಬ್ ಚಾನಲ್ದ ಮುಖಾಂತರವಾದ ನಮ್ಮ ತುಳುವನ ಸಾಧಕನ ಕಥೆ ನಾವು ಮಾತೆಲ್ಲ ಕೇಳಂದು ಬತ್ತಾ. ನಿಕಲ್ನ ಊರುಡ್ಲ ಒಂಜಾತ್ ಕಾರ್ಣಿಕದ ಜಾಗೆಲು ಐತ ಒಟ್ಟಿಗೆ ಎರಾಂಡಲೂರಿ ಸಾಧನೆ ಮಲ್ತೊಂದುಲ್ಲೆ ಪಂದಾಂಡ ಅಕ್ಲೇನಿ ಎಂಕ್ಲೆಗ್ ಪರಿಚಯ ಮನ್ಪುಲೆ. ತುಳುನಾಡಿಗೆ ಸಂಬಂಧಪಟ್ಟಿನ ಚಿತ್ರನ ಒವ್ವೇ ವಿಷಯಡ್ ಒಂಜಾತ್ ನಮಕ್ ಜನಕ್ಲೆಗ್ ಪರಿಚಯ ಮಲ್ಪುನ ಚಿತ್ರನ ಕಾರ್ಯಕ್ರಮವು ಸೊಲ್ಮೆ ಯೂಟ್ಯೂಬ್ ಚಾನಲ್ದ ಮುಖಾಂತರವಾದ ಒಂಜಿ ಎಲ್ಯ ಪ್ರಯತ್ನ ಮಂತೊಂದುಲ್ಲ. ನಿಕಲ್ನ ಪ್ರೋತ್ಸಾಹದಾದುಂಡು, ಸಹಕಾರದಾದುಂಡು ಈ ಚಾನಲ್ದ ಮಿತಿ ಎಪಗ್ಲ ಇಂಚನೆ ಇಪ್ಪಡೆ ತೂವೊಂದುಪ್ಪುಲೆ. ಸೊಲ್ಮೆ ಮಾತೆರೆಗ್ಲ ಸೊಲ್ಮೆಲು. Thank you.